ಹಾಯ್ ಹಲೋ ನಮಸ್ತೆ ಮಾತಿರಿಗ್ಲ ಮಾತು ಎಂಚೋಲೇರು ಯಾನಂತೂ ಸೂಪರ್ ಆದುಲ್ಲೆ ಗೈಸ್ ಯಾನೊಂಜಿ ಇನಿ ನಮ್ಮ ಯೂಟ್ಯೂಬರ್ ರಕ್ಷಿತಾ ಶೆಟ್ಟಿ ಬಗ್ಗೆ ಪಾತಿರೋದಿಲ್ಲ ದಾಯಪಂಡ ಇಂಕಲ ಇನಿ ಯೂಟ್ಯೂಬರ್ ರಕ್ಷಿತಾ ಒಂಜಿ ಲೆವೆಲ್ ಬಿತ್ತು ಪೋಂದುಲ್ಲೇರು ಇಂಕಂತೂ ಮಸ್ತ್ ಖುಷಿ ಅವ ದಾಯಪಂಡ ಆರು ಫಸ್ಟ್ ದಿಂಚಿಲ ನೆಕ್ ಬಿಗ್ ಬಾಸ್ ಪೋಯಿನ ದಿಂಚಲ ಯಾನಾಗ್ಲಿಗೆ ಸಪೋರ್ಟ್ ಮಂತೊಂದೇ ಉಲ್ಲೆ ನಮ್ಮ ರಕ್ಷಿತಾ ಶೆಟ್ಟಿಗೆ ದಾಯಪಂಡ ಅಲ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತದ್ದು ಇಂಕ ದಾದ ಎಂಚಿನ ಒಂಜಿ ಅಲ್ಲಿ ಆ್ಯಕ್ಟರ್ಸ್ ಮಂತನ ಅನಲಿಕ್ಕೆ ಒಂಜಿ ಎಡ್ಡೆ ಕಮೆಂಟ್ ಪಾಡಂದೆ ಉಪ್ಪೆ ಹಿಂಗೆ ದಾದಂದು ಗೊತ್ತು ಅಲ್ಲಿ ಪಾತೆರ್ನ ಸ್ಟೈಲ್ ನಿಜವಾದ್ಲು ಪನ್ಪೆ ಪಾಪ ಪೊನ್ನ ಕನ್ನಡ ಗೊತ್ತೇ ಇಜ್ಜಿ ಆಂಡೆಲ್ಲ ಕಷ್ಟಪತ್ತದು ಯಾನೊಂಜಿ ಕನ್ನಡ ಕಲ್ಪೊಡು ಪಂಡದು ಆತೊಂಜಿ ನೆಟ್ಟು ಕನ್ನಡ ಕಲ್ತದ್ದು ಕನ್ನಡ ಪಾತಿರೊಂದುಲ್ಲ ನಿಜವಾದ ಗ್ರೇಟ್ ಆಲು ಅಂಚದಿಪ್ಪುನ ನಮ್ಮ ಈ ಕರ್ನಾಟಕದ ಜನಗಳು ಮಾತ ಅಲ್ಲಿಗೆ ಸಪೋರ್ಟ್ ಮನ್ಪಡೊಂದು ಅನ್ಕೆ ಏನೊಂದಿಲ್ಲ ನಮ್ಮ ಜಿಯೋ ಹಾಟ್ಸ್ಟಾರ್ ಇರ್ಬೋದು ಅಲ್ಲಿಗೆ ಅಲ್ಪ ವೋಟ್ ಮನ್ಪುಲೆ 99 ಓಟು 99 ಓಟು ನಮಕ್ ಒಂಜಿ ವಾರ ಪಾಡೊಲಿ ಯಾನಂತೂ ಒಂಜಿ ದಿನಲ ಮಿಸ್ ಮಂತ್ ಜನ ಬರ್ತಾನೆ ಕಮೆಂಟ್ ಇಟ್ಟೆ ಅನ್ನ ಪಾಡೊತ್ತುಲಿ ಯಾನ ದಿನಲ ಅಲ್ಲಿಗೆ ದಿನ ಅದು ವಾರ ಒಂದ್ಸರ್ತಿ 99 ಎನ್ನ ಅಂತೂ ಓಟಲ್ಲಿ ಮಿಸ್ ಆಪುಲ್ನೇ ಇಜ್ಜಿ ನಿಕಲ್ನ ಗೈಸ್ ನಿಕಲ್ನ ಎಂಚ ಓಟ್ ಮಿಸ್ ಮಂತಂದಿಲ್ಲ ಪಾಡಂದಿಲ್ಲ ರೈಜ ಪಡ್ಡದು ಹಿಂಗೆ ಕಮೆಂಟ್ ಮನ್ಪುಲಿ ಪಕ್ಕ ರಕ್ಷಿತಾ ಶೆಟ್ಟಿಗೆ ಸಪೋರ್ಟ್ ಮನ್ಪುಲಿ ಅಂಚಿರೆ ತುಲಿ ವಿನೀಶ್ ವಯಸ್ಸು ತುಳು ಬ್ಲಾಗ್ ದಕ್ಕುಲು ಒಂಜಿ ಮಲ್ಪೆಡ ಆವಡು ಪಡಬುದ್ರಿಡ ಆವಡು ಪ್ರತಿ ಒಂಜಿ ಕಡೆಟ್ ಅಲ್ಲ ಒಂಜಿ ಫೋಟೋ ಪಾಡ್ದು ಓಟ್ ಪೋ ರಕ್ಷಿತಾ ಪಂಡದು ಪ್ರತಿ ಒಂಜಿ ಜನ ಕಲ್ಡಾಕುಲು ಓಟ್ಗೆ ಏನೊಂದಿಲ್ಲ ರೀ ಎತ್ತು ಅಗತ್ಯ ಉಂಡು ಪಂಡ ತುಲೆ ರಡ್ಡು ಸರ್ತಿ ಅಲ್ಲಿ ಪಿದೆ ಪೋದು ಅಕಲು ಅಲ್ಲ ಉಲೈ ಬತ್ತಿಲ್ಲ ರಡ್ಡು ಸರ್ತಿ ಪಿದೆ ಬತ್ ಪಂಡ ಔಟ್ ಆತಿನತ್ತ ಏನೊಂದು ಸೀಕ್ರೆಟ್ ಉಂದಿದ್ದೇರು ಆಂಡಲ ಪಾಪ ಧ್ರುವಂತ ನೊಟ್ಟು ಮತ್ತು ಬಾರ್ದು ಮಸ್ತ್ ಬಂಗದ ದೆತ್ತೆ ಇಲ್ಲ ಆಂಡ ಇತ್ತದಾದ ಪಂಡ ಅಲ್ಲಿ ಮಸ್ತ್ ಕೆಲವದೇಟು ಬ್ಯಾಡ್ ಕಮೆಂಟ್ ಬರೋದುಂಡು ಅಲ್ಲಿ ಕೆಲವು ಯಾನ್ ಒಂಜಿ ಶಾರ್ಟ್ ವಿಡಿಯೋ ಪಾಡ್ನಲ್ಲ ಅವಳು ಉಚ್ಚಿ ಅಲ್ಲ ಡ್ರಾಮಾ ಆಟಿಕಂತ ಕೆಲವರಿಗೆ ಏನಾಯ್ತು ಉತ್ತರ ಕೊಡ್ತಾಯಾನು ಪಂಡ ಒಂಜಿ ಪೊನ್ನಗೋಸ್ಕರ ಲಂಚ ಪನ್ಪೇರು ಬಂದಾಂಡ ಬೊಕ ಅಕ್ಕುಲ್ಲ ಇಲ್ಲದ ಪೊನ್ನು ಜೋಕ್ಲಿ ಮುಗುಲ್ ದಾದ ಮಂತಿಪ್ಪಡು ಅಂಜಿನ ಬ್ಯಾಡ್ ಕಮೆಂಟ್ ಬರ್ರೆ ಆಲ್ದಾನೆ ಬಾಕಿದ ಕಲ್ಲಕ ಕುಂಟು ತೆತ್ತದ ನಲ್ತೊಂದಿಲ್ಲ ಇಜ್ಜತೆ ಗೈಸ್ ಆಲೊಂಜಿ ಮರ್ಯಾದಿರಲಿ ಇತ್ತೆಲ್ಲ ಅಂಚನೆ ಬಿಗ್ ಬಾಸ್ ಮೇಕಪ್ ಇಜ್ಜಂದೆ ಅಲ್ಲ ಮೇಕಪ್ಪು ಇಚ್ಚಂದೆ ಅಲ್ಲ ಒರಿಜಿನಲ್ ಕೂಡ ಅಲ್ಲುಲ್ಲಾಲು ಅಂಚು ಮಸ್ತ್ ಖುಷಿ ಆವೊಂದುಂಡು ಇಂಕಂತಲ್ಲ ವಿಷಯ ಯಾನು ಇತ್ತೆಲಂಚೆನೆ ಟಿವಿ ಹತ್ತಿನ ಜಿಯೋ ಹಾಟ್ಸ್ಟಾರ್ಲ ಹೋದಲ್ಲ ಒಂಜಿ ಸೀನ್ ಆವಡು ಪ್ರತಿ ಒಂಜಿ ಅಂತ ತೂಪೆಲ್ಲ ಆ್ಯಕ್ಟಿಂಗ್ ಮತ್ತೆ ಮಸ್ತ್ ಖುಷಿ ಆವೊಂದುಂಡು ಬಣ್ಣ ಯಾನ್ ಒಂಜಲ್ಲಿಗೆ ಸಪೋರ್ಟ್ ಮಲ್ತೊಂದುಲ್ಲೆ ಅಂಚೆನೆ ಇನ್ನಿಲ್ಲ ಈ ವಾರಡು ಕೋಡೆಯಾನು ಓಟ್ ಪಾಡ್ದಲ್ಲ ಈಗ ಲಾಸ್ಟ್ ಬಂದದ್ದನ ವಾರ ಒಂಜಿ ಸರ್ತಿ ಪಾಡೋದು ಓಟ್ ಎಲ್ಲ ಮಿಸ್ ಮನ್ಪುನೇ ಇಜ್ಜಾನು ಓಟ್ ಪಾಡು ಅಂಚೆನೆ ಎಂಕಲ್ನ ತುಳುನಾಡದ ಜನತೆಗ್ಲ ಪನ್ಪುಲ್ನ ಒಂಜಿ ಓಟು ಪಾಡ್ಲಿಕ್ಕೆ ಮಾತೆಲ್ಲ ರಕ್ಷಿತನ ಈ ಸರ್ತಿ ಗೆಂದಲ್ಲಿ ರಡ್ಡು ಸರ್ತಿ ಪಿದೆ ಪೋದು ಮತ್ತೆ ಮೂಜ ಸರ್ತಿ ಅಲ್ಲಿ ಪಿದೆ ಬರಬಲ್ಲಿ ಮೂಜ ಸರ್ತಿ ಅಲ್ಲಿ ಬರೋಡು ಬಂದಾಡ ಅಲ್ಲಿ ವಿನ್ನಾದಿ ಮೂಜ ಸರ್ತಿ ಪಿದೆ ಬರೋಡು ಅವಕ್ಕೋಸ್ಕರ ಎಂಕುಲು ಈ ಅಕುಲ್ಲ ಪ್ರಯತ್ನ ಬರೋದಿಲ್ಲೇರು ಓಟ್ ಪಣದಂಚಿ ಯಾಲ್ನ ಒಂಜಿಯನ್ನು ಇಲ್ಲೇ ಪ್ರಯತ್ನ ಅಲ್ಲಿಗೋಸ್ಕರ ದಯಪಟ್ಟು ಅಲ್ಲೊಂಜಿಯನ್ನು ಸಬ್ಸ್ಕ್ರೈಬರ್ ಒಂಜಿ ಫ್ಯಾನ್ ಆದ ಅಲ್ಲಿಗೊಂಜಿ ಯಾನ್ ಅಲ್ಲಿಗೊಂಜಿ ಸಪೋರ್ಟ್ ಮಲ್ಪಲೆ ಪಂಡ ನಿಕಲ್ ಅಲ್ಲಿಗೆ ಏನೊಂದಿಲ್ಲ ಗೈಸ್ ಪ್ಲೀಸ್ ಅಲ್ಲಿಗೆ ಒಂಜಿ ಓಟ್ ಪಾಡ್ಲಿ ಗೈಸ್ ಮಾತೆ ನಿಕಲ್ನ ಏರಂಡಲ ರೇಷನ್ ದಕ್ಲೆ ಬಂಡದು ಓಟ್ ಪಾಡ್ಪಲೆ ಅಲ್ಲಿ ಈ ಸರ್ತಿ ಗೆಂದಲೆ ಪಂಡದು ಎಂಕಲ್ಲ ಒಂಜಿ ನಿಕಲಿಗೆ ಒಂಜಿ ರಿಕ್ವೆಸ್ಟ್ ಆಕುಲು ಮಾತು ಆತು ಪ್ರಮ ಒಂಜಿ ತುಳುನಾಡದ ಪೊಂಡಗೆ ಎಂಕಲಿಗೊಂಜಿ ಅಲ್ಲಿಗೊಂಜಿ ಓಟ್ ಪಾಡು ಜನ ಪಂಪಿನ ಪ್ರತಿ ಒಂಜಿ ಜನಕ್ಕೆಲ್ಲ ಗೊತ್ತುಂಡು ಅಂಚನೆ ನಿಕಲೆಲ್ಲ ಪಂಡ ಗೈಸ್ ಬಗ್ಗೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚನೆ ಎಡ್ಡೆ ಕಮೆಂಟ್ ಪಂಡು ಒಂಜಿ ಮದಪುಚ್ಚಿ ಎನ್ನ ಲೈವ್ ಉಪ್ಪುಡು 8:30 ಗಂಟೆಗೆ ನೈಟ್ 8:30 ಗಂಟೆಗೆ ಲೈವ್ ಮನ್ಪೇನು ದುಂಬೆನ ಜನ ಮತ ಮಸ್ತ್ ಜನ ಬರೋಂದಿತ್ತೇರು ಎಂಕ್ ಲೈಕ್ ಆಯ್ಟೊಂಜಿ ಚಾನಲ್ ಒಂಜಿ ಗ್ರೋತ್ ಆವೊಂದಿತ್ತು ಸಡನ್ನೇ ಕೈ ಬಿಡ್ತೀರ ದಾದ ಆತನೊಂದು ಗೊತ್ತಿಜ್ಜಿ ದಾದ ಕಾರಣ ಅಂತ ಐತೆ ಪಂಡ ಕೆಲವು ಚಾನಲ್ ಆತು ಗ್ರೋತ್ ಆವೊಂದಿಜ್ಜಿ ಗೈಸ್ ಎಂಕ್ಲ ಒಂಜಿ ಅಂಚಿನ ಸಪೋರ್ಟ್ ಮನ್ಪುಲಿ ಬೊಕ್ಕ ಏನೊಂದು ಈ ರಕ್ಷಿತನ ಏನು ಹೊಸದು ಪನ್ಪುನತ್ತು ನೆಡ್ದುಂಬಲ ಯಾನು ನೆಟ್ ಯೂಟ್ಯೂಬರ್ ಆವಡು ಇನ್ಸ್ಟಾಗ್ರಾಮ್ ಮತ್ತು ಪಾಡ್ದೆ ಯಾನು ಸಪೋರ್ಟ್ ಮಂತಂದಿಲ್ಲ ಅಲ್ಲಿಗೆ ಆಯ್ಟ್ಲ ಒಂಜಿ ವಿನೀಶ್ ವಯಸ್ಸು ಬಂಡದ ವ್ಲಾಗ್ ದಾಖಲೆ ಇರುತ್ತೆ ಗೈಸ್ ಹೆಂಗೆ ಮಸ್ತ್ ಇಷ್ಟ ಹಾಕ್ಲಿಕ್ಕೆ ಸಬ್ಸ್ಕ್ರೈಬ್ ಮಾಡಿದೆ ಯಾಕಲ್ಲ ಓ ವಿಡಿಯೋ ತಗೊಂಡಲ್ಲಿ ಇನ್ನಿಲ್ಲ ಮೂಜಿನ ದಿನದ ಅಂದ್ರೆ ಉಸಿರ ಕೊನೆಯಲು ಮಾತು ನೆನಪಿರಲಿ ಮುಳ್ಳು ಹಾದಿಗೆ ಸಿಗುವುದು ಜಗದ ಧರಿಯೆತ್ತಿದು ನಿಂತರೂ ಸಾಗಿರುವ ಹಠವ ಬಿಡದೆ ತೆದು ಏನಗಲ್ಲ ಅಷ್ಟು 8 ಜನಕ್ಕೂ ಸಪೋರ್ಟ್ ಮಂತಂದಿಲ್ಲ ಅದು ಹೆಂಗೆ ಮಸ್ತ್ ಖುಷಿ ಒಂದುಂಡು ಅಂಚಿನ ಏತ್ ಅವಾಗ ಒಂಜಿ ನಮ್ಮಲ ಒಂಜಿ ದಾಯಿಗಲಿ ಒಂಜಿ ನಮ್ಮ ಒಂಜಿ ಎಲ್ಲಿ ಅಲಿಲಿ ಸೇವೆ
ನಮ್ಮಲ್ಲ ಒಂಜಿ ಅಲ್ಲಿಗೆ ಸಪೋರ್ಟ್ ಮಾಡ್ಪಟ್ಟೆ ಗೈಸ್ ಪ್ಲೀಸ್ ಏನು ಕುಡೋರಕ್ಕೆ ರಿಕ್ವೆಸ್ಟ್ ಮಾಡ್ತೀನಿ ನಿಕಲ್ಲ ಒಂಜಿ ಯಾನೊಂಜಿಗೆ ಏನೊಂದು ರಿಕ್ವೆಸ್ಟ್ ಬಂದೇನಲ್ಲಿ ಯಾನ ಒಂಜಿ ಅಲ್ಲ ಕಡಿಯೋದು ಯಾನಕ್ಕೆ ಏನೊಂದಿಲ್ಲ ಪ್ಲೀಸ್ ಓಟ್ ಫಾರ್ ರಕ್ಷಿತಾ ಓಟ್ ಪಾಡ್ನ ಅಂತ ಮದ ಪುಡ್ಚಿ ಎಂಗ್ ಲೈಕ್ ಕೊರ್ಜಿನಲ್ ಎಂಗ್ ದಾಲ ಬೇಜಾರಿಜ್ಜಿ ಆಂಡ ರಕ್ಷಿತಾಗ ಒಂಜಿ ಓಟ್ ಪಾಡ್ನ ಒಂಜಿ ಮದ ಪುಡ್ಚಿ ಈ ಸರ್ತಿ ಅಲ್ಲಿ ವಿನ್ ಅಂದು ಬರೋಡು ಪಂಡದು ಎಂಕಲ್ ಒಂಜಿ ಆಸೆ ಅಂಚೆನೆ ದೇವರನ್ನ ಪಂಡ ಸಾಯಲ ಅಲೆಗೊಂಡು ಈತ ಜನದ ನಟು ನಮ್ಮ ಇಡೀ ಈ ಬ್ಯಾಂಗ್ಳೂರ್ದಾಕಲ ಜನದ ನಟು ಎಂಕಲ ಪೊನ್ನು ಒಂಜೇ ಒಂಜಿ ಒರ್ತೆ ಅದು ಗೊಬ್ಬೊಂದಿಲ್ಲ ಅಲ್ಲಿ ಪಾಪ ಒಂಜೊಂಜಿ ಟೈಮ್ಡು ಇಲ್ಲಿ ಜೋಕುಲ್ ಲೆಕ್ಕ ಮನಸ್ಸಲ್ಲ ಅಂಚೊಪ್ಪುಡು ಇಂಚೊಪ್ಪುಡು ಅಂತ ನಮ್ಮ ಎಂಕುಲ್ ಅಂಚೇನೆ ಗೊತ್ತುಪ್ಪುಜಿ ಒಟ್ಟಾರೆ ಪಂಡ ಒಂಜಿ ಮಾತು ಮಿಂಗಲ್ ಎಡ್ಡೆ ಉಳ್ಳೇರತ್ತ ಪಂಡದು ಪಾಪ ಆತಿರ್ವಾರ ಅವಲ ಅಲ್ಪತ್ತು ಏರ ಒಂದಿ ಜನಕ್ಲಿ ಬುಡ್ಚಾದಿನ ಬ್ಯಾಡ್ ಕಮೆಂಟ್ ಅಲ್ಲಿ ಅಂಚ ಇಂಚ ಮಾತಪ್ಪನಂದೇಳಿ ಅವೇನು ಪೂರ ಸೈಸೊಂದು ಅಲ್ಲಿ ಅವಳು ಗೊಬ್ಬೊಂದುಲಲ್ಲಿ ಪಂಡ ಅಲ್ಲಿ ನಮ್ಮ ಏತು ಮುಖ್ಯತುಲೆ ನಮ್ಮ ಅಲ್ಲೇನು ಈ ಸರ್ತಿ ನಮ್ಮ ತುಳುನಾಡದ ಜನ ಎಂಚಾಪಂದು ನಮ್ಮ ಈ ಸರ್ತಿ ಬಿಗ್ ಬಾಸ್ನ ಮುಖಾಂತರ ನಮ್ಮಲ್ಲಿಗೆ ರಕ್ಷಿತನ ಮುಖಾಂತರ ನಮ್ಮ ತುಳುನಾಡದಕ್ಕೂ ಅಲ್ಲಿಗೆ ಎಂಕು ದಾದಪ್ಪಂದು ಎಂಕು ಅಕ್ಲಿಗೆ ಬಿಗ್ ಬಾಸ್ ತಕ್ಲಿಕ್ಕೆ ಎಂಕು ಎಂಚ ಪಂಡದು ಎಂಕ್ಲು ಅಕ್ಲೆ ತಜ್ಪೋಡು ಗೈಸ್ ಐಕ್ ಸಪೋರ್ಟ್ ಮಲ್ಪಲೆ ಪಂಡದು ಯಾನು ಎಲ್ಲಿಯ ವ್ಲಾಗುನ್ ಯಾನು ಮುಗಿತದಿಲ್ಲ ಗೈಸ್ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ಓಕೆ ಯಾನು ಆ ಕ್ಲಿಪ್ ಇತ್ತೆ ಆಕಲ್ನ ಪಂಡ ಪಾಡ್ವೆ ಅಂತ ತಜ್ಪೋತಿಲ್ಲ ನಾ ಓಟ್ ಪಾಡ್ತೀನಲ್ಲ ಯಾನಿಕ್ಲಿಗೆ ಸ್ಕ್ರೀನ್ ಶಾಟ್ ಪಾಡ್ವೆ ತೋಲೆ ಓಕೆ ಬೈ ಗಾಯ್ಸ್ ಥ್ಯಾಂಕ್ ಯು